ಹಲೋ ಗುಡ್ ಮಾರ್ನಿಂಗ್ ಎಂಚೆಲ್ಲರು ಮಾತೆಲ್ಲ ಇನ್ನು ನಾನು ಒಂಜಿ ಹೊಸ ಬ್ಲಾಗ್ ದೊಟ್ಟು ಬೈದೆ ಇನ್ನಿಕ್ಲೆ ದಾದ ತೋಜವನು ದಾದಾಂಡಲ ಸ್ಪೆಷಲ್ ತೋಜಾಗ ಅಂದೊಲ್ಲೆ ನನ್ನ ಹಸ್ಬೆಂಡ್ ಇತ್ತೆ ಫೋನ್ ಪಂತೇರು ಗಾರ್ಡನ್ ಒಂಜಿ ಬರ್ಡ್ ಗೂಡು ಕಟ್ಟದಂತೆ ತೂದ್ ಬಲ ಪಂತೇರು ತೋಜಾಲ ಮಾತೆರೆಗ್ಲ ಗಾರ್ಡನ್ ಪೂರ ಬರ್ಡ್ ನಸ್ಟ್ ಉಂಡು ಅಂಚೆ ಇಂಚ ಪಂತೇರು ಬಲೆ ಇಂಕ್ಲ ತೂಯೆರ ಪೋಯಿತ್ತೆ ಎಂಚೊಂಡು ಪಂದೆ ಕಮ್ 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 ಪೋದು ತೂದು ಬರ್ಕ ನನ್ನ ನಮ್ಮ ಸಮಯ ಲೈವ್ ತೂತುಜಿ ನೆಕ್ಸ್ಟ್ ತೂದು ಬರ್ಕ ಬಲೆ ಹೋಯ್ ಹೋಯ್ ಅಪ್ಪ ದಾದೆದ ಅಂತ ಗೊತ್ತಿಜ್ಜಪ್ಪ ಗಾರ್ಡನ್ ಕೂಡ ಬರ್ಡ್ ಮನ್ಕೊಂಡ ಗೂಡು ಮನೆಲ್ಲ ಬೈತಂಡತ್ತ ತೋಜಾವೆತ್ತೇನ ಒಂದು ಎಲ್ಲಿದ್ದಯ್ಯಪ್ಪ ಒಂದು ಟೆಂಚ ಬರ್ಡ್ ಕಟ್ಟದಂಡ ತಿತ್ತಿ ಇಪ್ಪತ್ತಂಡವು ಪತ್ತುಜಿ ಬಂತಿರತ್ತ ನನಗೆ ಟಚ್ ಮಂತಂಡ ಬರ್ಡ್ ಮಿನಿಗೆ ಬರಂದೆ ಕುರ್ಲಂಡ ತೂಕ ಮಿತ್ತಡ್ ತೋಜಾವೇನ ಸೌಂಡ್ ಹೊತ್ತಿಕೊಂಡಪ್ಪ ಹಾ ಒಂದದೇ ಓ ಮೈ ಗಾಡ್ ಸರ್ಪ್ರೈಸ್ ಓ ಶಿಟ್ ಎಂಬದತ್ತೆ ಪೋಯಿ ನೀವು ವ್ಯಾಲೆಂಟೈನ್ಸ್ ಡೇ ಅತ್ತೆ ಮಲೇಜಿಗೆ ಬಾರಿ ಶೋಕ ಆರ್ಗನೈಸ್ ಮಂದಿರು ಸರ್ಪ್ರೈಸ್ ಅದಕ್ಕೆ ದಾದ ಉಂಡು ಬಂದು ಖಾಲಿ ಬಾಕ್ಸ್ ಮನೆ ದಿತ್ತೀರ ವಾ ಶೋಕಂಡ ಅನ್ಎಕ್ಸ್ಪೆಕ್ಟೆಡ್ ವಾ ಬಾರಿ ಇಂಕೆ ಮದತ್ ಪೋತಿತ್ತಂಡ ಛೇ ಯಾಲ ದದಂಡ ಗಿಫ್ಟ್ ಕನದಿತ್ತದ ತುರ ಯಾಪಕ್ಕಂತ ರೆಡ್ ಸೆಲೆಕ್ಷನ್ ಬಂದಿರ ಥ್ಯಾಂಕ್ ಯು ವಾವ್ ಇನ್ನಿತ ಬ್ಲಾಗ್ ಏನು ಎನ್ನಿನೇ ಒಂಜಿ ಆತಿನೇ ಒಂಜಿ ಮಲಜಿ ಛೇ ಎಲ್ಲದ ಅದೊಂದು ಕಂದಿ ಓಡಿತ್ತಂಡು ಥ್ಯಾಂಕ್ ಯು ಮಾತೆರೆಗ್ಲ ಹ್ಯಾಪಿ ವ್ಯಾಲೆಂಟೈನ್ಸ್ ಡೇ ಖುಷ್ ಆದಿಪ್ಪಲ ಥ್ಯಾಂಕ್ ಯು ಓ ಮೈ ಗಾಡ್ ಯಾನ್ ಎನ್ನದೇ ಇಜ್ಜಾಂಡಿಗೆ ಇಂಚು ಪೂರ ಸರ್ಪ್ರೈಸ್ ಕೊಡ್ಪೇರು ನೇರ್ ಬಂದ ಜೋರಲ್ಲ ಹಿಂಗೆ ಫೋನ್ ಬಂದು ಪಂತೇರ ಅಲ್ದನು ಗೂಡುಂಡು ಪಕ್ಕಿದ ತೂಲ ಬಂದ ಏನು ಕಾಂಡೆ ಬೆರಗ್ದಾದಪ್ಪ ಹಿಂಗೆ ಮೊದಲೇ ಪೋದಿತ್ತಂಡ ಛಾ ಎಲ್ಲ ದಾದಂಡ ಕಂದಿತ್ತು ಅವರಿಗೆ ಚೂರುಂಡಿ ಬೇರೆ ವ್ಯಾಲೆಂಟೈನ್ಸ್ ಡೇ ಥ್ಯಾಂಕ್ ಯು ಮಸ್ತ್ ಇಷ್ಟ ಅಂಡ ಡಿಸೈನ್ ತುಲ ಯಾನ್ ಎನ್ನದ ಇಚ್ಚಾಣ ಇಷ್ಟೊಕ್ ಸೆಲೆಕ್ಷನ್ ಮಾಡ್ಪೇರ್ ಮೇರ್ ಬಂದ ಯುದ್ಧಾಗ ಪೋತಿರೋ ಗೊತ್ತಾಯ್ತು ಇಂಕೆ ಚೂರು ಹಣ್ಣೆಲ್ಲ ಹಿಂಟು ಸಮೇತ ಈಜಿ ಈ ಕಾಂಡಿಡ್ದು ಬಾರಿ ತೆಲ್ತೊಂದಿರ್ತೀರಿ ಏನು ಅಪ್ಪ ಮೆರಗ್ದಾದ ಕಾಂಡೆ ಇದ್ದು ಬಾರಿ 3 ಲಕ್ಕದಿರ್ತಾರಪ್ಪ ವಾ ಮಲ್ಲೇಜಿ 10 ಇಯರ್ಸ್ ಅಂಡಲ್ಲ ವ್ಯಾಲೆಂಟೈನ್ಸ್ ಡೇ ಪೂರ ಜೋರುಂಡು ಮೇರ್ನ ಎಂಕೆಲ್ಲ ಏಜ್ ಆಂಡ್ ನೀನು ಇಂಚೆ ಪೂರ ಮಂತ್ ಒಂದಿತ್ತಂಡ ಯಂಗ್ ಅಂದ ಫೀಲ್ ಅಪ್ಪಣ್ಣ ಅಂಚೆ ಸರಿ ಗೊತ್ತಿಲ್ಲ ಶೋರಿಂಗ್ ಒಂದು ಬಾಡಿ ಪೂರ ಒನ್ ಟೈಪ್ ಶಾಕ್ಡ್ ಹೊಲ್ತು ಕನೆದರ ಪಕ್ಕಿದ ಗೂಡು ಪೂರ ಕನದು ಪಾಪ ಮಸ್ತ್ ಭಂಗ ಬಿಡ್ತೇವೆ ಹೆಂಗೊಂಜಿ ಗಿಫ್ಟ್ ಕೊರ್ರ ಕಣ್ಣಡ್ ನೀರು ಬರೋ ಒಂದು ಎಂಕಿತ್ತೆ
ഞാൻ അത് കനയിച്ചാറ് ಥ್ಯಾಂಕ್ ಯು ಎಂಚ ಪಪ್ಪನ ಸರ್ಪ್ರೈಸ್ ಇಷ್ಟ ಆತಂಡ ಇದಾಗ ಇಲ್ಲ ಪಪ್ಪಲ ಪೋತ್ ಕನೈದಿ ನಮ್ಮಮ್ಮಗ ಭಾರಿ ಹುಷಾರಿಲ್ಲ ರೀ ಇಲ್ಲ ದಾದ ಪಂತ ಜರತ ಮಮ್ಮಗ ದಾದನ ಸರ್ಪ್ರೈಸ್ ಉಂಡು ಪಂದ ದೀಕ್ ಪಂತಿ ಜರೀರ ದೈಕ್ ಪಂತಿ ಜರಪ್ಪ ಮಮ್ಮಗ ಸರ್ಪ್ರೈಸಾ ಇರೇ ಎನ್ನ ಸರ್ಪ್ರೈಸ್ ಗಿಫ್ಟ್ ಥ್ಯಾಂಕ್ ಯು ಈ ಬ್ಲಾಗ್ ಮಾತಾಡಗ್ಲ ಇಷ್ಟ ಅಂಡಂದು ಏನು ನೋಡು ಯಾನತ್ತ ಟ್ರೈ ಮಾಡ್ಕೊ ಏನು ಚಾತಂಡು ಬಂದು ಕತ್ತೂಕ ಹರಿಗ್ಲ ದಾದಂಡು ಕೊರ್ರಂಡು ಕೊರ್ತೀನಿ ಬಾಯ್